నీకు ఏతు కూరలింది పనులు నీకులు ఏతు కూరలింది టపక్క అంది రేటుల లేదు నైట్ वाह जॉली वाह जॉली वाह जॉली हे गाइस नमस्ते मातेंचलर सौख्यता सो वेलकम बैक टू माय यूट्यूब चैनल ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನು ಸಂಡೇ ಪಂಡ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು ಸಂಡೇದ ದಿನ ಹಿಂಗೆ ಭಾರಿ ಖುಷಿ ನನ್ನ ಫ್ಯಾಮಿಲಿ ಪೂರ ಇಲ್ಲಡ ಒಟ್ಟಿಗೆ ನೆಪ್ಪತ್ತ ಒಂದೇ ದಿನ ದಿಕ್ಕು ಸಂಡೇ ಮಕ್ಕಳ ಒಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಸೊ ಅಂಚ ಇಂಕುಲ್ ಮಾತ ಫ್ಯಾಮಿಲಿ ಸಮೇತ ಒಂಜಿ ಸಿಟಿ ಸೆಂಟರ್ ಆಡ ಒಂಜಿ ಕ್ರಿಸ್ಮಸ್ಗೆ ಒಂಜಿ ದಾದನ ಒಂಜಿ ಜಾತ್ರೆದಲಕ ಪೂರ ಒಂದು ಸೆಲೆಬ್ರೇಷನ್ ಉಂಡು ಅಲ್ಪ ಅಂಚೆ ಒಂಜಿ ಫ್ಯಾಮಿಲಿ ಸಮೇತ ಪೋಯಿ ಪಂಡದು ಸೊ ಇನಿತ ಬ್ಲಾಗ್ ನಿಕ್ಲಿಗೆ ಒಂಜಿ ಇನಿತ ಎಂಕಲ ಸಿಟಿ ಸೆಂಟರ್ ಪೋಪಿನ ಒಂದು ಒಂಜಿ ಫ್ಯಾಮಿಲಿದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಕೊಂಡು ತಿಕ್ಕೊಂಡು ಅಂಚೆನೆ ಮಾತೆರೆಗ್ಲು ಒಂಜಿ ಉಡಲ್ ದಿಂಜಿ ಸೊಲ್ಮೆ ಅಂತ ಪನ್ಪೆ ಎನ್ನ ಒಂಜಿ ಸಂದರ್ಶನ ಇತ್ತಿನ ತಾಬಿ ಮತ್ತು ಟಿವಿಡ್ ಐಕ್ ಮಾತೆಲ್ಲ ಎಡ್ಡೆ ರೀತಿ ಬರ್ತದೆ ಎನ್ನ ಒಂಜಿ ಫ್ಯಾನ್ಸ್ ಕಮೆಂಟ್ಸ್ ಪಾಡ್ದಾರೆ ನಿಕ್ಲೆ ಮಾತೆರೆಗ್ಲು ಒಂಜಿ ಸೊಲ್ಮೆಲು ಒಂದು ಪನ್ಪೇನ ಮಸ್ತ್ ಮೋಕೆದಿತ್ತಾರೆ ಅನ್ ಫಸ್ಟೇ ಪಂತಿಲಕ ಎನ್ನ ಹೈಯೆಸ್ಟ್ ಫ್ಯಾನ್ಸಿ ಲೇಡೀಸ್ಗೆ ಅಂಚೆನೆ ಜೆಂಟ್ಸ್ ಒಳ್ಳೆರ ಅಕ್ಕ ಅಮ್ಮ ಇಂಚ ಪುರ ಪನ್ಪುನಕ್ಲು ಒಳ್ಳೆರ ಅಕ್ಲೆಗ್ಲ ಮಾತೆರೆಗ್ಲೆನ್ನ ಉಡಲ್ ದಿಂಜಿ ಸೊಲ್ಮೆ ಅಂತ ಪನ್ಪೆ ಮಾತೆರ್ಲ ಇಂಕ ಒಂಜಿ ವಾಟ್ಸಪ್ ಉಡ್ಲ ಮೆಸೇಜ್ ಪಾಡ್ದಿರು ಜೆಂಟ್ಸ್ ಅವಡು ಲೇಡೀಸ್ ಅವಡು ಎಡ್ಡೆ ರೆಸ್ಪೆಕ್ಟ್ ಕೊಡೋದು ಪಾತಿರೊಂದಿಲ್ಲರು ನಿಕ್ಲ ಈ ಒಂಜಿ ಪ್ರೀತಿಗೆ ಲಾಟ್ಸ್ ಆಫ್ ಲವ್ ಓಕೆ ಸೊ ಇನಿತ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಬ್ಲಾಗ್ ಉಪ್ಪು ಎಂಕ್ಲ ಪೂರ ಒಂದೇತ ಓಕೆ ಸೊ ಮೇರೆ ಯಜಮಾನ್ರು ದುಂಬೆ ಗುರು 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 ಒಂದು ನೆರೊಂದುಲ್ಲೇರು ದಯಪಟ್ಟು ನೆಡ್ ದುಂಬ ಒಂಜಿ ಕನ್ನಡದ ಒಂಜಿ ಡ್ಯಾನ್ಸ್ ಅಂತಾನೆ ನಿಕ್ಲೆ ಗೊತ್ತೇನತ ನಾನೊಂಜಿ ಡ್ಯಾನ್ಸ್ದ ಕ್ರೇಜಿ ಪಣ್ಣದಂಚ ತುಲೆ ಇಂಬೆ ಲಾಸ್ಟ್ ಇಮ್ಮೆನೆ ರೆಡಿ ಆಯೆ ಇನಿ ಬೇಗ ರೆಡಿ ಆದಿತ್ತದೊಮ್ಮೆ ಇಮ್ಮೆ ಬೇಗ ರೆಡಿ ಆದಿತ್ತೆ ಈ ಅನ್ನನೇ ಒಂಜಿ ಡ್ಯಾನ್ಸ್ದ ಐತಾನೆ ಪಿರ ಹೊಡಿತೇನೆ ಓಕೆ ಫ್ರೆಂಡ್ಸ್ ಸೊ ಎಂಕ್ಲು ಮಾತೆಲ್ಲ ಪಿದಾಡಿಯ ಬಲ್ಲೆ ಇಡೆ ಬಲ್ಲೆ ಎನ್ನೊಂಜಿ ಯಜಮಾನ್ರೇನೆ ಒಂಜಿ ತೂಪವೆ ಬಲ್ಲೆ ಆರು ಪೂರ ಎಲ್ಲ ಪನ್ಪಿನಿ ಆರೇಡ ಜಾಸ್ತಿ ಪಾತೇವೆ ತುಲೆ ನಾನು ನೆಟ್ಟು ಎನ್ನ ಸಂದರ್ಶನ ಅಡ್ಲ ಬಂದಿತ್ತೇನೆ ಆರು ಪಾತೇರಿ ಜೇರಂದು ಅಂಚ ತುಲ ಎಂಗ್ಲೊಂಜಿ ಹೆಡ್ ಮಾಸ್ಟರ್ ಒಂಜಿ ಬತ್ತೇರು ಸೊ ಆಲ್ ಸೆಟ್ ಹೋಯ್ತ ದೇಗ ಆಧಾರ್ ಕಾರ್ಡ್ ತುಲೆ ದೇಗ ಗೊತ್ತುನ ಮೇರೆಡ ಪಾತೇರ್ ಪನ್ನಂದ ಮೇರ್ ಇಂಚೆನೆ ಪನ್ಪುನು ಅಂಚ ಓಕೆ ಫ್ರೆಂಡ್ಸ್ ತುಲೆ ಎನ್ನ ಮಗೆ ಒಂಜಿ ಕ್ರಿಕೆಟೆಡ್ ಎಂಚಿನ ಸೆಕೆಂಡ್ ಪ್ರೈಸ್ ಅದ ಫಸ್ಟಿಗೆ ಸೊ ಈತೆ ಮನ್ಬೆ ಮಮ್ಮಿ ದಾದಿ ಮರ್ಯಾದೆ ಪರಂದು ಫಸ್ಟ್ ಪ್ರೈಸ್ಗೆ ಅಂಚ ಒಂಜಿ ಕಂಗ್ರ್ಯಾಚುಲೇಷನ್ ಬರ್ಲೆ ಎಂಕ್ಲೊಂಜಿ ಕ್ರಿಕೆಟೆಡ್ ಎನ್ನ ಮಗೆ ಫಸ್ಟ್ ಪ್ರೈಸ್ ಒಯ್ದೆ ಟೀಮ್ ಹಾಕಲ್ಲ ಪೂರ ಟೀಮ್ ಅಂಚ ಎನ್ನ ಮಗನ ಒಂಜಿ ಕಲ್ಲರ್ ಪೂರ ಕಪ್ಪು ಕಪ್ಪಾತನು ಬಂಡ ಕ್ರಿಕೆಟೆಡ್ ಗೊಬ್ಬೊಂದಿತ್ತೆ ಅಂಚ ಬೊಕ್ಕ ಈ ವರ್ಷ ಸೆಕೆಂಡ್ PUC ಆಪುಣಯನ ನನ್ನ ಒಂಜಿ ಮುಜೇ ತಿಂಗಳುಪ್ಪುನು ಅಂಚ ಮಾತ ಸ್ಟೂಡೆಂಟ್ಸ್ ನಕ್ಲೆಗ್ಲ ಪನ್ಪಿನಾನು ತೂಲೆ ನಿಕ್ಲೊಂಜಿ ಸ್ಟೂಡೆಂಟ್ ಲೈಫ್ ಈಸ್ ಎ ಗೋಲ್ಡನ್ ಲೈಫ್ ಒಂದು ಪನ್ಪೇರು ಈ ಒಂಜಿ ಕಲ್ಪುನ ಟೈಮ್ ಎಡ್ಡೆ ರೀತಿಡು ಕಲ್ಪುಲೆ ಬಕ್ಕ ನಿಕ್ಲೆಗ್ ಆಫ್ಟರ್ 25 ಹಿಡಿದು ಬಕ್ಕ ನಿಕ್ಲೆಗ್ ಕತ್ತದಲಕನೆ ದುಡಿಯೊಂದೇ ಉಪ್ಪೊಡಾಪುಂಡು ಸೊ ಈ ಒಂಜಿ ಲೈಫ್ ಉಂಡತ ಗೋಲ್ಡನ್ ಲೈಫ್ ಒಂದಿನೊಂಜಿ ಎಡ್ಡೆ ರೀತಿಡು ಒಂಜಿ ವಿನಿಯೋಗ ಮನ್ಪುಲೆ ನಿಕ್ಲೇನು ಪುಟ್ಟಾದಿನ ಅಪ್ಪೆಮ್ಮ ನಕ್ಲೆಗ್ ಒಂಜಿ ಪ್ರೌಡ್ ಫೀಲ್ ಮನ್ಪುಲೆ ಎಡ್ಡೆ ಮಾರ್ಕ್ಸ್ ದೆಪ್ಪುಲೆ ಮಾತೆರೆಗ್ಲ ಜೋಕ್ಲೆಗ್ ಆಲ್ ದ ಬೆಸ್ಟ್ ಓಕೆ ಒಂಜಿ ಥ್ಯಾಂಕ್ಸ್ ಅಂದು ಪನ್ಪ್ಯಾನ್ ಹೌದಾದ ಪನ್ನಗ ಏನನೊಂಜಿ ಗುರುತಿಸಿದ್ದು ಆ ಒಂಜಿ ವೇದಿಕೆ ಬರ್ರ ಏತೋ ಜನ ಆಶೆ ಪಡೋನು ಪಿರು ಅಂಚಿನವ್ಲೆ ನಾನು ಗುರುತಿಸಿದ್ದು ಆ ಒಂಜಿ ಅಭಿಮತ ಟಿವಿಡ್ ಎನ್ನೊಂಜಿ ಸಂದರ್ಶನ ಕೊರ್ಪಾಯನಿಕ್ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಮಮತಾ ಶೆಟ್ಟಿ ಇರೆಗೊಂಜಿ ಎನ್ನ ಒಂಜಿ ಉಡಲ್ ದಿಂಜಿ ಸೊಲ್ಮೆ ಅಂತ ಪನ್ಪೆ ಅಂಚಿನ ಇರ್ನೊಂಜಿ ಟೀಮಿಗೆ ಅಭಿಮತ ಟಿವಿಗೆ ಅನ್ನು ಮಸ್ತೊಂಜಿ ಉಡಲ್ ದಿಂಜಿ ಸೊಲ್ಮೆ ಅಂತ ಪನ್ಪೆ ಏನೊಂಜಿ ಅಡೆಮುಟ್ಟ ಮೋಕೆ ಕೊರ್ದು ಏನ ನಡೆ ಲೇತರು ಫಸ್ಟ್ ಟೈಮ್ ಒಂಚೂರು ನರ್ವಸ್ ಆನು ಸ್ಟುಡಿಯೋ ಪುರ ತೂನಗ ಬಕ್ಕನು ಶೋ ಕೊಡು ಎಡ್ಡೆಡ್ ಪಾತಿರೊಂದು ಪೋಯ ಪಣ್ಣ ಫ್ಯಾಮಿಲಿ ಅಟ್ಮಾಸ್ಫಿಯರ್ ಇತ್ತನು ಬಕ್ಕ ಎನ್ನ ನಿರೂಪಕ್ಕಿಲ್ಲ ಅಂಚೆನೆ ಎಡ್ಡೆನೆ ಒಂಜಿ ಪೊಣ್ಣು ಎಡ್ಡೆ ಶೋ ಕೊಡು ಖುಷಿ ಖುಷಿ ಇಟ್ಟು ಎನ್ನ ಕ್ವಶನ್ ಏನೋ ಒಂದಿತ್ತಲ್ಲ ಇಂಕಲ ಒಂಥರ ಮಸ್ತ್ ಖುಷಿ ಅಂದು ಅಂಚ ಬಕ್ಕೊಂಜಿ ಇಂಕ ಖುಷಿ ಆಯ್ನ ಪನ್ನ ಎನ್ನೊಂಜಿ ಅರ್ನೊಂಜಿ ಮಮತಾ ಶೆಟ್ಟಿನೊಂಜಿ ಹೋಟೆಲ್ ಇತ್ತನತ ಸಾಮ್ರಾಟಿನ ಪಂಡದು ಸೊ ಅರ್ನನೆ ಅಭಿಮತ ಟಿವಿಲ ಸೊ ಅರ್ನೊಂಜಿ ಪೊಸತ್ತೊಂಜಿ ಸಾಮ್ರಾಟಿನ ಪಂಡದು ಹೋಟೆಲ್ ಆದಿತ್ತನತ ಅಲ್ಪದೊಂಜಿ ಅನ್ನು ಹೋಟೆಲ್ದ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಬ್ಲಾಗ್ ಫುಡ್ ಪುರ ತಿನ್ಪುನ ಸೊ ಆ ಒಂಜಿ ವಿಡಿಯೋ ತುದು ಎನ್ನ ಸಬ್ಸ್ಕ್ರೈಬರ್ ನಕಲು ಇನಿತ ದಿನ
ಮಮತಾ ಶೆಟ್ಟಿನ ಹೋಟೆಲ್ಗೆ ಒಂಜಿ ವಿಸಿಟ್ ಮಂತೀರು ಪಾಪಾರ ಇಂಕ ಪಂಡೆರ್ಲ ತುಲೇರು ನಂಜಿ ಸಬ್ಸ್ಕ್ರೈಬರ್ ನಕ್ಲು ಮೋಕೆ ಕೊರ್ದು ಬೈದಿರು ಪಣ್ಣದು. ಸೊ ನಿಕ್ಲೆಗ್ಲ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆಗ್ ಒಂಜಿ ಉಡಲ್ದಿಂಜಿ ಸೊಲ್ಮೆ ಅಂದು ಪನ್ಪೆ ಆತೊಂಜಿ ಮೋಕೆ ಕೊರ್ದು ಒಂಜಿ ಮಮತಾ ಶೆಟ್ಟಿನ ಹೋಟೆಲ್ಗೆ ಒಂಜಿ ಪೂದು ವಿಸಿಟ್ ಮಲ್ತಾರೆ. ಮಸ್ತ್ ಖುಷಿ ಆಂಡ್ ಡೈರೆಕ್ಟ್ ಯಾನ ಆ ಒಂಜಿ ಟೈಮ್ ಸಾರಿ ಯಾನ ಆ ಟೈಮ್ ಮಧ್ಯಾಹ್ನದ ಟೈಮ್ ಜೆತ್ತದಿತ್ತೆ ಡಿ ಕಣ್ಣು ಮನೆ ದತ್ತದಿತ್ತು ಅವ್ರಿಗೆ ಡೈರೆಕ್ಟ್ ಎಂಕ್ ವೀಡಿಯೋ ಕಾಲ್ ಮಂತೀರು ಪಾಪ ಅಕಲ್ಡಲ್ಲ ಎಂಕ್ ಫೇಸ್ ಟು ಫೇಸ್ ಪಾತಿರ್ಪಾಯರು ಅಂಚೆ ಮಸ್ತ್ ಖುಷಿ ಆಪುನು. ಅಂಚೆನೆ ಎನ್ನ ಒಂಜಿ ಆ ಒಂಜಿ ಸಂದರ್ಶನ ಒಂಜೇ ಸಂಚಿಕೆ ಮುಗಿದಿಜಿ ನನ್ನಲ್ಲ ಸಂಚಿಕೆ ಬರ್ರೆ ಉಂಡು. ಸೊ ಅವು ಏಪ ಬಣ್ಣದ ಯಾನ ಅರಡಕ್ಕೆ ಏನು ಮಮತಾ ಶೆಟ್ಟಿಡಕ್ಕೆ ಏನು ನೆಕ್ಸ್ಟ್ ದ ಏಪ ಸಂಚಿಕೆ ಬರ್ಪುಂಡು ಪಣ್ಣದು ಮಾತೆರ್ನಲ್ಲ ಒಂಜಿ ಎಡ್ಡೆ ಒಂಜಿ ಫೀಡ್ಬ್ಯಾಕ್ ದಿಕ್ಕುದನು ಅವೇ ರೀತಿ ಎನ್ನ ಈ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಮಾತೆರ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ನಾನು ಸಪೋರ್ಟ್ ಮಂತ್ ನಾನು ನನ್ನಲಾತ ಆ ಒಂಜಿ ವಿದ್ಯೆ ನಿಕ್ಲೆ ಕಲ್ಪಾದ ಕೊಪ್ಪೆ ನಿಕ್ಕುಲು ಎತೋ ಜನಕ್ಕೂ ಉಪಯೋಗ ಆತನ್ಗೆ ನನ್ನಲಾತ ಉಪಯೋಗ ಆವಡ್ ಪಣ್ಣದು ಎನ್ನಲ್ಲ ಒಂಜಿ ಆಸೆ ಏರು ಒಂಜಿ ತೆಲಿಪುನ್ ಕಮ್ಮಿ ಆಯ್ಕೆ ಒಂಜಿ ತೆಲಿಪವನು ಎಂಕಿತೆ ಬರಂಗಿಲ್ಲ ಮಲ್ಲ ಒಂಜಿ ಪೆಟ್ಟಿಸ್ಟೆಲ್ಲ ನಡತೊಂದು ಬರ್ಪಲ್ ಬಣ್ಣದು ಅವು ತೋರನಗ ಕೈತ ಪೊಟ್ಟೆ ಬರೋ ತೋರನ ಗಂಚ ಎಂಕಿತ ಸಪ್ರ ಹೊಡಿತೆ ಅದಮ್ಮೆ ಸಪ್ರ ಹೊಡೆ ಎಂಕಿತ್ತೆ ಒಂಜಿ ಎಂಜಿನ ಗೊತ್ತುನಾ 45 days ಚಾಲೆಂಜ್ ಪಾಡ್ವೇನು ಐಟೆ ಗ್ಯಾನ್ ಸೆಲ್ಫ್ ಮೋಟಿವೇಶನ್ ಯಾನ್ ಮೊಗಳ ಮನ್ಪಿನ ಬಾರೆ ಯಾನ್ ನನ್ನ ಡೇಟಿಂಗ್ ಮನ್ಪಂದೆ ಈಗ ಡೇಟಿಂಗ್ ಬಂದರೆ ಹಂಗೆ ತೂಯ ಮನ್ಪ ಅಂಚೆ ಎಂಕೆ ಯಾನ್ ಇಂಜಿ ಹಠಾವ ತುಂಗ ಅನ್ಬಿಡ್ದೆ ಬೇತದಲ್ಲ ತೆನ್ನೊಂಜಿ ಎನ್ನ ಬಂಜಿರೆ ಮಾಸ ಈಟ್ ಮಲ್ಲೊಂದು ಮಾರೆ ಸಾವು ಡ್ರೆಸ್ ಪೂರ ಪಾಡ್ನ ಉಂಡತ ಗಲೀಜಿದು ಮಕ್ಕ ಜೀವ ಪ್ರಸಾರ ಇನ್ನು ಓಕೆ ಇಂಕ್ಲು ಪಿದಾಡಿಯ ಒಂಜಿ ಅವಸ್ಥೆ ತುಲೆ ಬಾವುಟ ಗುಡ್ಡೆ ಉಂಟ ಬೈದ ಐದಕ್ಕ ಅಲ್ಪ ಫುಲ್ಲು ಮುಂದಿಗೆ ಈ ರಶ್ ಉಂಡಿಗೆ ಅಂಚೆ ಗಾಡಿನ ಅಲ್ಪ ಬಾವುಟ ಗುಡ್ಡೆದ ಅಲ್ಪ ದೀದಿತ್ತೆ ನಡತೊಂದು ಬಂದಿಲ್ಲ ಐದು ಬೇರೆ ಬರೋದಿಲ್ಲೇರೆ ನನ್ನ ಕಣ್ಣಲ್ಲಿ ಮುಲ್ಪ ಉಂಟದು ಕಟ್ಲೆ ತಿಂದು ಪೋತು ನೆಟ್ಟಿರದೆ ಪೋತು ನೆಟ್ಟೆತ್ತೀನಿ ಅದವೇ ಅಂಚೆ ಫುಲ್ಲು ಇನ್ನು ಸಂಡೆಲ್ಲ ಅದ ಬಕ್ಕ ಪೂರ ಕೆಲದಕ್ಲೆ ಪೂರ ಜೋಕ್ಲೆಗೆ ಇತ್ತೇನೆ ರಜೆ ದಿಕ್ಕನೆ ಕ್ರಿಸ್ಮಸ್ದ ರಜೆ ದಿಕ್ಕದ ಹೆಚ್ಚಿನ ಒಂಜಿ ಕಡೆ ದೂರ ಒಂಜಿ ಗಾಡಿ ಉಂಟದು ನಡತೊಂದೆ ಪೋಂದಿಲ್ಲ ಹೆಂಗೆ ಖುಷಿ ಆಗ್ಬೋದು ನಡತೊಂದೆ ಆಂಡ ಆಯ್ ಒಂಜಿ ಈತ್ ಮಲ್ಲ ಬೋರ್ಡ್ ಬರ್ತೊಂದು ಉಂಟುದೆ ಆಂಡಲ ಮುಕ್ಕಲು ಪೋಂದಿಲ್ಲ ತುಲ ಕಾರ್ ಪೋಂದೆ ಉಂಟು ಆಯ್ ಮಲ್ಲ ಸೆಕ್ಯೂರಿಟಿ ಗಾರ್ಡ್ ಇದೆ ಎಂಟ್ರೆನ್ಸ್ ಬೊಕ್ಕು ನಲ್ಪನೆ ಪಾರ್ಕಿಂಗ್ ಫುಲ್ ಸ್ಟೋರಿಯಿಂದ ಬಾರ್ದು ಉಂಟುದೆ ಬೋರ್ಡ್ ತುಲೆಗೆ ನಮಕ್ ಕಣದಲ್ಲಿ ಗಾಡಿ ಇಂಚಿರಲ್ಲೇ ಪೋಂದೆ ಉಂಡದೆ I don't ever slow up, no I don't take shit. I got no love for the fakeness. If you wanna play tough and wanna hate this, I'll always show up and make a statement. I don't ever slow up, no I don't take shit. I got no love for the fakeness. If you wanna play tough and wanna hate this, I'll always show up and make a statement. Everything I do so instinctive and so passionate. Every word I move so descriptive like an adjective. I got a vendetta against people who patented being negative when you should be getting after it. I got facts over tracks, this and that. Spitting slow, spitting fast. I could roast, I could gas. Think I'm okay at last, but I don't know if that can erase all the past. And the pettiness, a reflection of the emptiness. Hilarious, you think you're worth my time, you're delirious. Mysterious, because you hide behind a fake exterior. Inferior, you know I'll always be a bit superior. Get off of me, this ain't no humble brag. I want you to hear words, you can say them back. I want you to feel free from the chains at last, and to believe in what you got, it was built to last, yeah. ವಾಜಾಲಿ ಎಂಕಲು ಇತ್ತೆತ್ತೆ ಬರ್ತೀರಿ ವಾಜಾಲಿ ಐದು ಬೇರೆ ಎಲ್ಲಡೆ ಎತ್ತದು ನೆಡ್ಡೆ ಎತ್ತದು ಎಲ್ಲಡೆ
ఇది ఓకేనా అవా इसको कितना है हेलो udah kudu dalam pintar lah. Udah kudu dalam pintar lah. Boleh. Aren tu lah. Aren dalam nasi. Boleh. Awu padanda. Awu pad. Innu pada. Etu bodu. Yeru. Etu. Regular meal. Awu pada. Punyana. Quantity etu. Etu bodu. Nikli kita ada puri. Ada. Continue ada. Order ada. Itu yang roti ready anda. ನಮ್ಮ ಊರಿಗೆ ಇದೆ ಕೂಡ आपको सही क्यों इसमें पर बोला ये ಸರ್ ತಿಂದಾಯ್ತಾ ನಿಮ್ಮದು ಹೇಗಿತ್ತು ಬರ್ಗರ್ ಇಡೋಣ ಪಿಂಕ್ ಕಲರ್ ಸೂಪರ್ ಉಂಟಾ ಇನ್ನೂ ಹೇಳಿ
ದೇವರೇ ಎಂಕುಲೊಂಜಿ ಉಲ್ಲ ಇಡೀ ತಿರ್ಗಿನಿ ತಿರ್ಗದ ಮಕ್ಕಳ ಡ್ರೆಸ್ ಕೊಡಗಣ್ಣೆ ಮಕ್ಕಳ ಡ್ರೆಸ್ ಉಲ್ಲ ಬುರ್ಚಿಗೆ ಪೂರ ಒಂದು ಒಂದೇತ ಒಂದು ಪನೊಂದು ಪಂಡ ಮಕ್ಳಿಗೆ ಇಷ್ಟ ಇಜ್ಜವು ಡಿಸೈನ್ ಇಷ್ಟ ಇಜ್ಜಿ ಯಾನೊಂಜಿ ಅಡೇನೊಂಜಿ ರಪಕ್ಕಂದೊಂಜಿ ವ್ಯಾನಿಟಿ ಬ್ಯಾಗ್ ತೆತ್ತೊಂಡೆ ಭಾರಿ ಶೋಕುಂಡು ಇಲ್ಲಡ್ಬೋದು ತೂಪ ವ್ಯಾನ್ ಹಬ್ಬ ದೇವರೇ ಬನ್ನಿ ಗಟ್ಟಿ ಒಂಜಿ ಬರ್ಗರ್ ಹೋಗೋಲ್ಲ ಅಂದಿನಿ ಏ ಬ್ಯಾ ಎಂಗಲ ಗಾಡಿ ಅಲ್ಪ ಉಂಡು ಮಾತ್ರ ಒಂದೊಂಜಿ ಮಲ್ಲೊಂಜಿ ಕುಂತುಮೆ ಹಿಂಗೆ ಆಟಾಡುದು ಯಾನ್ ಬಕಲ ದಯ ಗೊತ್ತನ ಬಲ್ತೊಂದು ಬೈದಿನಿ ಯಾನ್ ನಮ್ಮ ಲೇಪಲ ಪೋನಾಗ ಸಾಯಿ ಪ್ಯಾಲೇಸ್ದ ಎದುಡೆ ಒಂದು ಸಿಟಿ ಸೆಂಟರ್ ಇತ್ತೀನಿ ಎದುಡು ಪೂರ ರಾಶಿ ಬಾರ್ದು ಹಿಂಗೆ ಪೂರ ಇತ್ತು ನಾವ ಆಯ್ಕೆ ನಿನ್ನೆ ಓಲ ಕಮ್ಮಿಗೆ ಪೂರ ಡ್ರೆಸ್ ಉಣ್ಣೊಂದು ರೇಟ್ ಪೂರ ಸೇಮ್ ಅಣ್ಣ ಡಿಸೈನ್ ಅಂಚೆನೆ ಎಡ್ಡೆಚ್ಚಂಡು ಬೊಕ್ಕ ಇಯರಿಂಗ್ಸ್ ಶೋಕದ ಇಯರಿಂಗ್ಸ್ ಇತ್ತು ಸ್ಟೋನದ ಪೂರ ಯಾನ್ ಅವಳ ಪೋದು ಎನ್ನ ಮಲ್ಲ ಮಕ್ಕಳಕ್ಕೆ ಇನ್ನು ಎಪೆ ಇರೆಗುಂದು ಎಡ್ಡೆದು ಜಿಜಿ ನಿತ್ತೆ ಬೊಕ ಮೇರ್ ಬನ್ಪಿನಿ ಈ ನಿಕ್ಕದೆ ತೊಂದ್ರೆ ಎಂಕ್ಲೇನು ಪೂರ ಎಲ್ಲ ಎತ್ತೊಂದು ಬೈದಿನಿ ಆಯ್ಕೆ ನನ್ನ ಮೇರ್ ದಾಲ ಬಂದ ಬಲ್ಲಿಂದು ಮೆರೆಗೆ ಶುರು ಅದೇ ಮೆರೆಗೆ ಶುರು ಟೀ ಶರ್ಟ್ ತೆತ್ತುಕೊರ್ನಿ ತೆತ್ತೊಲ್ಲೆ ಆಗಿದ್ದಕ್ಕೆ ಒಂಜಿ ವ್ಯಾನಿಟಿ ಬ್ಯಾಗ್ ಪೂರ ತೆತ್ತೊಂಡೆ ಆಂಡ್ ಎಂಕ್ ತೆತ್ತೊಂಡೆ ಒಂಜಿ ಶೋಕುದ ವ್ಯಾನಿಟಿ ಬ್ಯಾಗ್ ಕೊಂಚ ಬತ್ತಿನ ಕೊಂಚ ಬಕ್ಕ ಅಲ್ಪ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕಿರು ತಿಕ್ಕದ ಆರೇ ಪಾಪ ಬಲ್ತೊಂದು ಗುರ್ತ ಬರ್ತದ ಪಾತಿರು ಅಂಚ ಮಸ್ತ್ ಖುಷಿ ಉಂಡು 6ನೇ ಸಬ್ಸ್ಕ್ರೈಬರ್ಗೆ ಚಾನಲ್ ಪೂರ ಸಬ್ಸ್ಕ್ರೈಬ್ ಮಾಡಿದ್ರಿಗೆ ಮಸ್ತ್ ಖುಷಿ ಉಂಡು ಒಂದು ಅದ ತುಲೆ ಮೂಲು ಗಾಡಿ ಉಂಟು ಅದು ಪೋತೀನಿ ಎಂಕುಲು ಬಾವುಟ ಗುಡ್ಡೆದಲ್ಪ ಲೇಡೀಸ್ ಕ್ಲಬ್ ಅಲ್ಪ ಅದ ನಾವು ಪ್ರೋಗ್ರಾಮ್ ಹೋದು ತೂತುಲೆ ದಾದ ನಾವು ಎಂಕು ಬಾವುಟ ಗುಡ್ಡೆದಲ್ಪ ಒಂದು ಗಾಂಧಿ ಪಾರ್ಕ್ ಅದ ಎಂಕುಲ ಇಲ್ಲ ಕೊಂಚ ನೇರ್ ಬಂದು ಇಲ್ಲಡೆ ಕುಳ್ದಲ್ಲಿ ದಿಪ್ಲಿ ಈ ದಿಪ್ಲಿ ಎನ್ನೊಂಜಿ ಇತ್ತು ಒಂಜಿ ಬ್ಯಾಗ್ ತಗೊಂಡು ನಿಕ್ಲಿ ಭಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಅವನು ನಿಕ್ಲಿ ಒಂದು ತೂಪಾರೆ ಎನ್ನೊಂಜಿ ಏತು ಬ್ಯಾಗ್ ತೊಂಡು ಇಚ್ಚಿ ಮಾರೆ ನನ್ನೊಂಜಿ ಬ್ಯಾಗ್ದ ಚಪ್ಪಲ್ದ ಪೂರ ಏನು ಕಲೆಕ್ಷನ್ ತೂಪವೇನು ಆಂಡ್ ಪಾಡುನು ಜಾಸ್ತಿ ಬೂಟ್ ಶೂವೇ ಪಾಡುನು ಇಡೀ ಒಂಜಿ ಸ್ಟಾಕ್ ಉಂಡು ಪೋಯಿನಲ್ಲಿ ಪೂರ ಚಪ್ಪಲ್ ದೈತೊಂದು ನಮ್ಗೆ ವೀಟ್ ಏನು ಇತ್ತಂಜಿ ಒಂದು ಎನ್ನೊಂಜಿ ಬ್ಯಾಗ್ ತುಪ್ಪ ವೀಟ್ ತುಲೆ ಎನ್ನೊಂಜಿ ಬ್ಯಾಗ್ ದೈತೊಂಡೆ ನೆಕ್ ಏತು ಕೊರಲಿಂದ ಪಲ್ಲೆ ನಿಕುಲು ಏತು ಕೊರಲಿಂದ ಟಪಕ್ಕ ಅಂದ್ರೆ ರೇಟೆಲ್ಲ ದೈದು ನೈಟ್ ನೆಕ್ ಏತು ಕೊರಲಿಂದ ಪಲ್ಲೆ ಮಸ್ತ್ ಖುಷಿಯಾಣ ಈ ಒಂಜಿ ಬ್ಯಾಗ್ ಇಲ್ಲೇ ಮತ್ತೆ ಪೂರ ಉಳ್ಳಾಡಿ ಜಿಂಜಾದಿ ಯಾನ್ ಜಾಸ್ತಿ ಇಂಚಿನ ದೈತೊಂದು ಬ್ಯಾಗ್ ಗಾಡಿ ಹಿಡ್ಪೋನ ಪೂರ ಇಟ್ಟೆ ಹಾಪುನತ್ತ ತುಲೆ ಖುಷಿಯಾಡು ನಾ ಇಂಚಲ ಪತ್ತೊಲಿ ತುಲೆ ತುಲೆ ಇಂಚಲ ಪತ್ತೊಲಿ ಸಾರಿ ಕಣ ಇಂಚಲ ಪತ್ತೊಲಿ ಯಾನ್ ಗಾಡಿ ಹಿಡ್ಪೋನಾಗ ಇಂಚನೆ ಹೆಂಚ ಹೋದ್ರನ್ನ ಇಂಚ ಮಾಡೋಣ ಗಾಡಿ ಅವನಾಗ ಶೋಕದ ಇತ್ತು ನಾವು ಎಂಕು ಓವೇನು ದೆತ್ತನು ಓವೇನು ಉಡುಪಿನಿಂದ ಮೇರೆಗೆ ಏನಿಲ್ಲ ಲಾಸ್ಟ್ ಯಜಮಾನರು ಓ ಅವು ಎಂದು ಅವಕ್ಕ ಒಂದು ಸಿಲೆಕ್ಟ್ ಬಂತೀರ ಅರ್ನ ಸಿಲೆಕ್ಷನ್ ಮಾತ್ರ ಎಡ್ಡೆಪ್ಪುಡು ಡ್ರೆಸ್ ಲಂಚೇನೆ ಎರಡನೇಗೆ ಏನು ಎಡ್ಡೆಪ್ಪುಡು ಬಕ್ಕ ಮಲ್ಲ ಮಗನಲ್ಲ ಸಿಲೆಕ್ಷನ್ ಎಡ್ಡೆಪ್ಪುನು ಕೂಡ ಇಲ್ಲಿ ಹೇಳಲ್ಲ ಕೇಂಡೆ ಆವಮೆ ಅಂದ ಆ ಒಂದು ಬಕ್ಕದಾದ ಗೊತ್ತುನ ರಫ್ಯೂಸ್ ಬಂತು ನಾನು ಒಂದು ಪೂರ ಪೂವು ನೆತ್ತ ಈ ಡಿಸೈನ್ ಪೂರ ಪೂವು ಅಂಚ ಮಸ್ತ್ ಖುಷಿ ಆಂಡು ಒಂಜಿ ಪಿದೆ ಒಂಜಿ ಪೋದು ಬತ್ತದು ಯಾನ್ ಬಕ್ಕೊಂಡತ್ತ ಬ್ಯಾಗ್ ತೆತ್ತನ ಮೆರಡು ಪನ್ಪಿನಿ ಅನ್ನು ಡ್ರೆಸ್ ತೆತ್ತೊಲ್ಲೆ ಬಡ್ಚಿಯ ಯಾನ್ ಬಕ್ಕ ಇಲ್ಲಡ್ ಹೊತ್ತು ಚರ ಪನ್ಪಿರತ್ತ ಈ ನಿಕ್ಕೋಸ್ಕರ ನೀ ಬೋತೀನಿ ಐಕೆ ದೆತ್ತೊಲ್ಲೆ ಮೆರಗೆ ಒಂಜಿ ಸಿಂಪಲ್ ಒಂಜಿ ಟೀ ಶರ್ಟ್ ದೆತ್ತೊಂಡೇರು ಶರ್ಟ್ ಪೂರ ಬರ್ಚಿ ಬಂಡೇರು ಕೋಪ ದೇವ್ರೆ ಡೈರಿ ಮಿಲ್ಕ್ ಒಂದು ಇಂಬೆ ದೆತ್ತೊನ್ನಿ ಐಟ್ ಒಂಜಿ ಯಾನ್ ತಿನ್ಪೆ ಒಮ್ಮೆ ವಿಜ್ಜು ಐದಕ್ಕ ಒಂಜಿ ಪೂರ ವೆರೈಟಿದ ಒಂಜಿ ಡ್ರೈ ಫ್ರೂಟ್ಸ್ ದೆತ್ತೊಂಡೆ ಬಕ್ಕ ಪಿರಾವಡಿಯನ್ನ ಕಣ್ಣನೆ ಪರಂದಿದ್ದ ಆದ ಮಾರಿದಿ ಎಲ್ಲಿಯ ಜೋಕ್ಲೆಲ್ಲ ಕಾಮಿ ನನಗೆ ಪೋಯಿನೇನು ತೂಪ ಅವನು ಒಂದೊಂಜಿ ಮೇರೆಗೆ ಅನ್ನ ಕಣ್ಣನಿಗೆ ಒಂಜಿ ಸಿಂಪಲ್ ಒಂಜಿ ಟೀ ಶರ್ಟ್ ದೆತ್ತು ಕೊರಿಯೆ ದೆತ್ತಲ್ನೇ ಮನೆ ಆಲ್ರೆಡಿ ಒಂಜಿ ಬ್ಲ್ಯಾಕ್ ದೊಂಡತ ಒಂದು ರೌಂಡ್ ನೆಕ್ ದೊಂಡು ಕಾಲರ್ ನೆಕ್ ದೆಜ್ಜಾಣು ಇಂಚತೆ ಅಂಚ ಅಂಜಿನ ಅಂಗಿ ದೆತ್ತದು ಸರ್ವೂತ ಹೆಡ್ ಮಾಸ್ಟರ್ಲ ಕೊಂತಿಯರು ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಿಯೋಗೆ ಏನು ಮಂತಂದಿಲ್ಲ ಸೊ ಏರ್ ಮಾತ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲೆ ಅಕ್ಲೆ ಮಾತಿರಲಿ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಶುಭರಾತ್ರಿ.